ಏತೆ ಕೊಂಜಿ ಸೇಲ್ ಮನ್ಪಾಯಿ. ಎಕ್ಕ ಏತ ಅವಿಯತ್ತಿಗೆ ನೆಕ್ ಏತ್ ಸೇಲ್. ಹಲೋ, ಹಾಯ್, ಎಂಚೆಲ್ಲರು? ಎಂಕಲ್ ಇತ್ತೆ ಕಲರ್ಕ ಪೋಂದುಲ್ಲ, ಕಲರ್ಕ ಪೇಂಟೆ ಪೋಂದುಲ್ಲ. ಮೆಗ್ದಿಲ್ಲ ಅವೇದ ಮೆಗ್ದಿ ದಾದನ ದಾದನ ಪರ್ಚೇಸ್ ಪೂರ ಮನ್ಪರಂತ ಎಂಚ ಗೊತ್ತುಜಿ. ತರಕಾರಿ ದಾದಂದು ಪ್ಯಾರುಂಡು ಬಲ ಅಂಡಂದು ಅಂಚ ಪೋಂದುಲ್ಲ, ತೂಕ ಪೋಂದುಲ್ಲ. ಅಂಚನೆ ಎಂಕ್ಲ ವೀಡಿಯೋಗು ಲೈಕ್ ಮನ್ಪುಲೆ, ಶೇರ್ ಮನ್ಪುಲೆ, ಸಬ್ಸ್ಕ್ರೈಬ್ ಮನ್ಪುಲೆ. ಬೇರೆ ಫಸ್ಟ್ ಟೈಮ್ ವೀಡಿಯೋ ತರಕ್ಲು ಸಬ್ಸ್ಕ್ರೈಬ್ ಅಂತಾರೆ ಮರಪೇಚಿ. ಸರಿ, ಓಕೆ. ಮತ್ತೆ ಸಾನ್ನಿಧ್ಯ ಬ್ಯೂಟಿ ಪಾರ್ಲರ್ ಬೈದ ತೂಕ ಉಲ್ಲಲ ಅಂದು. ಎಂಕಲ್ನ ಪಾರ್ಲರ್ದಾರು. ಒಂದು ಒಂದು ಅಲ್ಪ ನಮ್ಮ ಶ್ರೀರಾಮ ಶ್ರೀರಾಮ ಶಾಲೆ ಪೋಪುನ ರೋಡ್ ದಲ್ಪನಿ ಸಾನ್ನಿಧ್ಯ ಬ್ಯೂಟಿ ಪಾರ್ಲರ್. ಬಾಡಿಗೆದ ಬಂಗಾರ ಉಂಡು. ದಾದ ಕೆಲಕ್ಕೆ ಅನಿಡಿ ಇನ್ನು ಮಂತಂದು. ಕಾಂಟ್ಯಾಕ್ಟ್ ಮನ್ಪೊಲಿ ಬರ್ತದೆ ಬಾಡಿಗೆದ ಬಂಗಾರ ಪೋಂಡ. ಸರ್ತಕ್ಕ ಇಂಕೆಲ್ಲ ಏರ್ನ ಮದಿಮೆ ಇತ್ತು ನಾವು ನಮ್ಮ ಬುಕ್ಕಿಂಗ್. ಏರ್ನ ಏರ್ನ ಮದಿಮೆ. ಐಬ್ರೋಸ್ ಮನ್ಪೊಂದಿಲ್ಲ, ಐಬ್ರೋಸ್ ಅನ್ಬೋದು ಎನ್ನ ಫಸ್ಟ್ ಏನ್ ಚೊಪ್ಪುನ ಐಬ್ರೋಸ್ ಮತ್ತೆ ಸೋಕುಪುನದ. ಆಪ ಸೋಕಪ್ ಆಮೇಲೆ ಸೋಕ್ ಐಬ್ರೋಸ್ ಶೋಕಿ ಪಡತ ಶೋಕರಿಯರೆ. ಇಜ್ಜೆಲ್ಲ ಐಬ್ರೋಸ್ ಸೋಕುಂಡು. ಯಾನ್ ಇಂಚ ಕುಲ್ನಾಗ ಕೆಲವರೆ ಕಾವು ಬೇನೆ ಹಾಕುಜಿ, ಮಸ್ತ್ ಬೇನೆ ಆವೊಂದುಂಡು. ಕಂಟ್ರೋಲ್ ಬೇನೆ ನಡೆಗೆ ಸಹಿಸೋಂದುಲ್ಲೆ. ಆಗ ತಿನ್ನರ ಕಣ್ಣ ಐಬ್ರೋಸ್ ಅನ್ಕೊಡು. ನದಿ ಮನ್ಪನಿಂದ ಒಂದು ಪತ್ತಲೆ. ಅಯ್ಟು ಪತ್ತುದಿನ ಕಾಡುದಲ್ಲ ಕೊಂಡು ಅಯ್ಟು ಉಂಡು ಏತಿ. ಅಮ್ಮ. ಅವು ಅಂಚ ಉಂಡು ఒక ಬೇನೆ ಅದು ಕುಲ್ಲು. ದಾದ ಮಸ್ತ್ ಉಂಡವ. ಉಂಡೇತಿ ನಲ್ಲಿ ನನಲ ಉಂಡು ತಿರ್ತು. ಸರಿತಾ ವೀಡಿಯೋ ಸರಿತಾ ಐಬ್ರೋ ಬಂತ ಬೇನೆ ಹಾಕುಜಿ, ಎಂಕ್ ಮಾತ್ರ ಬೇನೆ ಹಾಕುಜಿ. ಎಂಕ ಬೇನೆ ಹಾಕುಜಿ. ಪ್ರಾಮಿಸ್, ಬೇನೆ ಹಾಕುಜಿ. ಆತ ಬೇನೆ ಹಾಕುಜಿ, ಸೋನಿ ದೆಪ್ಪುನ ಆತ ಬೇನೆ ಹಾಕುಜಿ. ಸೋನಿ ಬಂಡತ್ತೆ ಉಂಡು ಆತುಜಿ ಅದ ದೆತ್ತೆ ಎತ್ತುದ ನಂಗೆ ಅವು. ಬಾಡಿಗೆದ ಬಂಗಾರ ಉಂಡು ಶೋಕ್ ಶೋಕುದ. ಏರೆಗ್ಲ ಬೋಂಡ ಕಾಂಟ್ಯಾಕ್ಟ್ ಮನ್ಕೊಲಿ. ಸ್ವಲ್ಪ ಶ್ರೀರಾಮ ಭಜನಾ ಮಂದಿರ ಶಾಲೆದ ರೋಡ್ ಅದ, ಏ ಸಾರಿ, ಶ್ರೀರಾಮ ಕಾಲೇಜಿದ ರೋಡ್. ಭಜನಾ ಮಂದಿರ, ಭಜನೆ ಅಂದ್ರೆ, ಸಾರಿ, ಭಜನೆ ಅಂದ್ರೆ ಬರ್ತೇನೆ ನಾವು. ಶ್ರೀರಾಮ ಪನ್ನಗ ವಂಚನೆ ಬರ್ತದೆ. ಶ್ರೀರಾಮ ಕಾಲೇಜಿಗೆ ಪೋಪುನ ರೋಡ್ ಪಾರ್ಲರ್ಗ್ ಪೂರ ಪೋದು. ಸೈಡ್ ಉಂಡು ಇನ್ನು ಸಾನ್ನಿಧ್ಯ ಬ್ಯೂಟಿ ಪಾರ್ಲರ್. ಅವಡಿಗೆ ಅಂಚೆತ್ತೆ ಎಂಕಲ್ ಡ್ರೆಸ್ ತೂವೊಂದುಲ್ಲ. ಇತ್ತೆ ಡ್ರೆಸ್ ದಲ್ತ್ ಡ್ರೆಸ್ ದೆತ್ತುದು ಇತ್ತೆ ಎಂಕ್ಲ ಒಂಜಿ ಬಂಗಾರದ ಅಂಗಡಿಗೆ ಬತ್ತ. ಬಂಗಾರದ ಅಂಗಡಿ ಒಂಜಿ ಮೂಂಕುದ ಬೊಟ್ಟು ತೂವೊಂದುಲ್ಲ. ಮೂಂಕುದ ಪೊಡಿತ್ತಿನಿ ಗೆಲೆಗೆ ಅಂಚ ಇಡೆ ಬತ್ತ ದಾದನ ಎಡಿ ಬಲಿ ಬರ್ಪೊಂದುಲ್ಲ ಅಲ್ಪ ಪೇಂಟೆಡ್ ಗೊತ್ತುಜ್ಜಿ. ಇತ್ತೆ ಮೂಂಕುದ ತೂವೊಂದುಲ್ಲ ಸೆಲೆಕ್ಟ್ ಮಂತೊಂದುಲ್ಲ ಓ ಅವು ಪಂಡದು ಮಸ್ತ್ ರೇಟ್ ಬಂಗಾರದಿತ್ತೆ ಇತ್ತಿಲ್ಲಿ ಮೂಂಕುತೆಕ್ಕೆ 3000 4000 ಪೂರ ಪನ್ಪೆರ್ ಎಲ್ಲಿ ಮೂಂಕುತೆಕ್ಕೆ. ಒಂದು ಅಮ್ಮ ದೆಪ್ಪೊಡಿತ್ತೆ ದೆಪ್ಪೊಡ ಎಂಕೊಂದು ಇಷ್ಟ ಅಂಡೆ ಕಡಪತ್ತನ ಹಿಂದೆ ನೋಡು ಅವು ಆಗ್ತದೆ ಕಡ್ದ ಎಕ್ಕಡ್ದ ಇಂಡಿ ಅವು ಅತ್ತ ಎಕ್ಕಡ್ದ ಎಕ್ಕಡ್ದ 3715. ಇತ್ತೆ ಐಕ್ ಸೇಮ್ ಸೇಮ್ ತಿಕ್ಕರೆ ಮಾತ ದಿಪ್ಪುನ ಏತ್ ಐಕುನ ಬಾಪನೆ. ಇತ್ತೆ ಬಯ್ಯದ ಸೀತಾಫಲ ಕೊಯ್ಯೊಂದುಲ್ಲೆರ್. ಸುಲತನ ಪೊಸತು ಉಂಟು. ಮುಲು ಮುಕುಲು ಸೀತಾಫಲ ದೆತ್ತೊಂದುಲ್ಲೆರ್. ಆ ಬರಡು ಓ ಬೇಡಿ. ಓ ದಾದೆ ಹಾ ಮೆಲ್ಲಗೆ ಸುಲತ ಕುಂಟಾಡ್ದೊಂದುಲ್ಲಾಲು ಅರ್ಧೆರೆ ಅರ್ಧೆರೆ ಜನ ಬೋರ್ಡ್ ನಿತ್ತಂಡ ಲೆಪ್ಪೋಲಿ ಕುಂಟಾರ್ದ ಜನ ಬೋರ್ಡ ಲೆಪ್ಪೋಲಿ ಸುಬದಾದ ಅನ್ಪಲ್ ತೂಕನ ಸುಬನ ಬೆಂದಿರದ ತೂ ಪುಗೆ ಫೋನ್ ಉಂಡು. ಸುಬ ಸುಬ ಬೆಂದಿರ್ದು ಮಾಡೋದಿಲ್ಲ ಬರ್ಚಿಗೆ. ನೇನು ನೇನು ಕ್ಯಾನ್ಸಲ್ ಮನ್ಪೆ ಅವ ಕಟ್ ಮನ್ಪೆ ಪಾಡ್ಜಿ. ಕವಿ ಮೂಲು ಒಂದು ಎಂಜ ಗಾಂಧಿ ಚರಣ ನೂಲ್ಸುಂದೊಂದುಲ್ಲಾಲು ಅಂದು ಸೇಲುಗ ಅಂದೊಂಜಿ ಗಾಡಿ ಉಂಟು ಸೇಲು ಏತ್ 15 ಸಾವಿರಗ ಅಂದೊಂಜಿ 15 ಸಾವಿರಗೆ ಗಾಡಿ ಎದುರ್ಲ 15 ಸಾವಿರ ತ ಖಾಲಿ ನಂಜಿ 15 ಸಾವಿರಗ್ ಗಾಡಿ ಸೇಲ್ ಉಂಡಿಗೆ ದಿಪ್ತಿನ ನಾ ಕಾಂಟ್ಯಾಕ್ಟ್ ನಿಂದ ಕೊರ್ಪಾನ ನಂಬರ್ 15 ಸಾವಿರ ಎಲ್ಲ ಬೋರ್ಡ್ ಉಂಟು. Okay YouTube board ನಿತ್ತುನ comment ಮನ್ಪಾಡದ. Okay okay Kavin ತೂಲೆ ಚರಕ ಸುಂದದ ಬತ್ತದಿತ್ತೆ ಕುಕ್ಕು ನಿಂಗೆರ ಇದ್ದಾಳು ಕುಕ್ಕು ನಿಂಗೊಂದಿಲ್ಲ. ಎಂಕಲೆಗಾರ ಸೀರೆ ಪೂರ ದೆಪ್ಪೊಡಿ ಇತ್ತು ನಾತಾಡಿ ದೀಪ್ತಿ ನಮ್ಮ ಸೀತಾಲ ಕಟ್ ಮಂತೊಂದುಲ್ಲೇರು ಕೊರೊಂದುಲ್ಲೇರು ಪೂರೆರೆಗ್ಲ ಜೋಕ್ಲಿ. ಇದೊಂದು ಚೀಪೆಂಡಿ ಎಕ್ಕಡ ಆಂಟಿ ಕೊನಸ ನೀರ್ದ ಅಮ್ಮಗ ಮಲ್ಲ ಎಂಕ್ ಮಲ್ಲ ಪೀಸ್ ಕೊರಿಯರು. ಎಂಗಲ ಕೋಚಪೇತೆ ಎನ್ನಲ ನಿನ್ನೆ ಎಕ್ಕಲೈತಂದ ಅಲ್ದ ಆಯ್ತು ದೆಬ್ಬೆ. ಅಲೆ ಗೊತ್ತು ನೀ ಅಂದೆ. ಸುಬಾನ ಸುಬಾನ ಪರ್ಷಿಯನ್ ಪುಚ್ಚದೂಕ ಪರ್ಷಿಯನಿಗೆ ಕೇತು ರೇಟ್ ಒಂಜಿ ಅಂದಾಜಿ ನಿನ್ನ ಹಾ? ಏತೆ ಕೊಂಚ ಸೇಲ್ ಮನ್ಪಾಯಿ. ಏತಾವಿಯತ್ತಿಗೆ ನೆಕ್ ಏತ್ ಸೇಲ್? 12 ಕೊರೊಲ್ಯಾ? ಅಪ್ಪ ನಾ ಸೇಲ್ ಮನ್ಪರತ ಪುಚ್ಚೇನು. ಅಲ್ಲ, ಅಂಚಿ ಅಂಚಿ ವಿಡಿಯೋ ಅನ್ಪ್ಲಿ. ಅಂದ. ಅಂಚಿ ವಿಡಿಯೋ. ವೈಟ್ ಲಕೊಂಡು ಹೋದಿ ಮಣಿಪಂದೆ. ಮತ್ತೆ ರೇಟ್ ಜಾಸ್ತಿ ಆಯ್ತಾ ಪುಚ್ಚೆಗೆ? ಸಂಜನ ಪಾರ್ದು ಮಲ್ಲೆ ಅಂತದ್ದು ನಿಮಗೆ ರೇಟ್ ಜಾಸ್ತಿ. ಜಾಸ್ತಿ ಕಾಸ್ಟ್ಲಿ ಪಿಕ್ಚರ್. ಒಂಜಿ ಲಕ್ಕ ಒಂಜಿ ಒಂಜಿ ಫ್ರೀ. ದಾದ ಪುದರ್? ಸುಬಾ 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 ದಾದ ಪುದರ್? ಚೊಂಗು. ಬಿಲ್ಲುಗೆ ಬಿಲ್ಲು ಬಿಲ್ಲುಗೆ ಬಿಲ್ಲು. ಐದತ್ತಿಗೆ ಎಕ್ಸ್ಪ್ರೆಷನ್ ತುಪ್ಪಲೆ. ಇಲ್ಲ, ಅವು ಚಪ್ಪಲೆ ಬಟ್ಟು ತಾಯಿ ತಾಯಿ. ಅಲ್ಲ, ಇರ ಇರ, ಬಿಲ್ಲು ಸಿಗರೇಟ್ ಕಪ್ಪ ತಿಂತುದಿ ದಾನೆ ಬೇ. ದಾದ ಎಂಗ್ಲ ಗೊತ್ತುಂಡ ನಿಕ್? ಎಂಗ್ಲ ಗೊತ್ತುಂಡ ಅಂದ? ಕಣ್ಣಾಕುನಿ. ಎಂಗ್ಲ ಗೊತ್ತುಂಡ? ಅಂಚಲ ಮೋನೆ ದಿಯರೆ. ಹಾ, ಗೊತ್ತುಂಡೆ. ಪಾಡಿ ಪಾಡಿ ಪಾಡಿ. ಕರೆಂಟ್ ಸೋಕಾಕ್ಲ ಜೀವಾಡು. ಎಂಚ ಚೆಪ್ಪದ ಅಂಚನೆ ಉಂಡವ, ಎಂಚ ಚೆಪ್ಪದ ಅಂಚನೆ ಉಂಡು. ಬಾಲೇನ್ ಪತ್ಲ ಪತ್ಲೆ ಮೀಪಲೆಗೆ ಇಂಚ ಇಂಚ ಪತ್ಲೆಗೆ ಇಂಚ ಪತ್ಲೆಗೆ ಜೋಕ್ಲೆ ಹತ್ಲೆ. ದೇವರ ಇಕ ಪಾಪ ಬೇರೆ ಬೇರೆ ಲಕ್ಕ ದಿಪ್ಪು. ಆ ಇಂಚ ಇಂಚ ಮಂಡಲ್ ಇಂಚ ಬಾಯ್ನ ಗಜ್ಜೆ ಆತು. ಆಯ್ತಾ? ಮೂಂಕು ಮಾತ್ರ ಪೂಜೆ ಇದ್ದೀರಿ ತೂಲೆಗೆ ದೊಡ್ಡ ಮೂಂಕು ಪೂಜೆ. ಆಂಟಿ. ಸ್ವಲ್ಪ ಆಯ್ತು. ಮೂಂಕು ತುಲೆಗೆ ಉಲ್ಪ ಒಂಚೂರು ಶೇಪ್ ಔಟ್ ಆತು, ಶೇಪ್ ಔಟ್ ಆತು. ಮೂಂಕುಗ್ ಮಸಾಜ್ ಕೊಡ್ತಿದ್ದೆ. ಮೂಂಕುಗ್ ಮಸಾಜ್ ಕೊಡ್ತಿದ್ದ? ಹಾ, ಬಿಲ್ಲುಗು ಮೂಂಕು ಮಸಾಜ್ ಕೊಡ್ತಿದ್ದೆ. ಆಯ್ತಾ? ಅಂದುಲ ತುಲೆ ಭೀಮ. ಅಂದ. ಅತ್ತ ಲಿಪ್ಸ್ಟಿಕ್ ಪಾಡ್ದವು ಕಪ್ಪಾತಿನಿ. ದಾದಿ ದಾದಿ. ಚಂಗುಲಿ ಮುಂಗುಲಿ. ಇಂಚ ಇಂಚನೆ ಇಂಚ ಇಂಚನೆ ಇಂಚನೆ. ಕೋಪರಿಗೆ. ಕೈ ಇಂಚಿದಿದಿ. ಬುಡೋಡ ಬುಡೋಡಿಗೆ. ಎಂಗ್ಲ ಪೋಂಕ್ರೆ ಪೋಂಕ್ರೆ ಅದ ದಾದ. ತೆಲುಪಿಗೆ.